ಅಣ್ಣ ನಕ್ಲೆ, ಅಕ್ಕ ನಕ್ಲೆ, ಆಂಟಿ ನಕ್ಲೆ, ಅಂಕಲ್ ನಕ್ಲೆ. ವರ ಪಾಯಿಂಟ್ ಬಲ್ಲಣ್ಣ. ಭಯ್ಯ ಬರ್ಪೆ. ಸಾರಿ ಕುಸಲ್ ದರಸೆ ಪಡಿಲ್ಲರು ತೆಲಿಪಾಯರ ರೆಡ್ಯುಲ್ಲರು. ಆಮೈಟ್ ಬೋಳಾರು ಈಮೈಟ್ ವಾಮಂಜೂರು ಮೊಗಲಿತ್ತರ್ನ ಆ ಒಂದು ತತ್ತದಿಲ್ಲ ಬೋರ್ರು. ಎಡ್ಡ ಡೈಲಾಗ್ ಕ್ವಶನ್. ಅಂಚಿಡುಲ್ಲರು ಸಂದೀಪರು, ಇಂಚಿಡುಲ್ಲರು ಪ್ರಸನ್ನರು. ಸತ್ಯ ಕನ್ಫರ್ಮ್ ಮತ ಮಾರ. ನಡುಟುಲ್ಲರು ಉಮೇಶ್ ಮಿಜಾರು. ಈರು ಪನ್ಪಿನ ಒಂದು ಸತ್ಯನಾ? ಮಕ್ಕಳು ಮಾತ ಒಟ್ಟು ಗಿತ್ತರ್ನ ಉಪ್ಪುಂಡು ಗಂಜಾಲದ ಸೌಂಡ್ ಜೋರು. ಗೊತ್ತುಂಡು ಗಿರ್ಗಿಟ್ ಐಬಕ್ಕ ಮಕ್ಕಳನ್ನ ಸರ್ಕಸ್ಗೆ ಆಂಡ ಕೊರೋನಾದ ಹತ್ರ ಬರೋಂದುಪ್ಪು ನಾವು ನಡುಟು ಗಂಜಾಲ್ಗೆ. ನೈಸ್ ಸೂಪರ್. ಒಂಜಿ ಟಿಕೆಟ್ಗೆ ರಡ್ ಮೂವಿಗೆ ಹೊಸ ಕಾನ್ಸೆಪ್ಟ್ಗೆ ಆಂಡ ನಿಕ್ಲು ಥಿಯೇಟರ್ ಡೇ ಪೋದು ಒಡುಗೆ. ಓಕೆ ಮಾಸ್ಕ್ ಪಾಡೊನ್ಲೆ ಒಂಚೂರು ದೂರ ಉಂತೊನ್ಲೆ ಥಿಯೇಟರ್ ಪಿಕ್ಚರ್ ತುಯರ ರೆಡಿ ಅಲ್ಲೇ. ಅಣ್ಣ ಓಕೆ ಅದೇ ಸರಿ ಅಣ್ಣ. ಸರಿ ಅತ್ಯಣ್ಣ ಪಿಕ್ಚರ್ ತುಯರ ಜನ ಬರುವಿರದೆ ಬರುವೇರಪ್ಪ. ತುಳು ಪಿಕ್ಚರ್ ಬಿಡ್ದು ಮಾಡ್ಬೇರಾ? ದೇವರ್ ದೀಲಕ ಸ್ವಾಮಿಯೇ